ಫ್ರೆಂಡ್ಸ್ ಎಂಚಲ್ಲಾರು ಮಾತೆರ್ಲ ಕುಸಿಟ್ಟುಲ್ಲಾರು ಉಂದೆನ್ವೆ ಯಾನಿನಿ ಒಂಜಿ ಚಟ್ನಿ ಮಸ್ತ್ ಸೋಕಾಪುಂಡು ಈ ಕಜ್ಜಾರಿತ ಉಪ್ಪುಗುಂಡಾತಿ ಈ ಚಟ್ನಿ ಮಸ್ತ್ ಸೋಕು ಬುರ್ದು ಮಸ್ತ್ ಸೋಕಾಪುಂಡು ಒಂದು ಆಯ್ನಾತ್ ಜೋಕ್ಲೆ ಕೊರಂಡೆಡ್ಡೆ ನಮಕ್ ದಯ ಬಂಡ ಈ ಕನ್ನೇರು ಪೂರ ಉಂಡಾತೆ ಮಸ್ತ್ ಕನ್ನೇರು ಕೊರುಡು ಜೋಕ್ಲೆಗ್ ಕನ್ನೇರು ಕೊರಂಡ ಜೋಕ್ಲೆಗ್ ಅಗ್ರ ಪೂರ ಉಂಡಾತೆ ನಮ್ಮನ ಈ ಕರ್ಲುಡು ಕೂಡ ಅಗ್ರ ಪಾತ ಒಂದು ಇಪ್ಪುಂಡ್ಕೆ ಜೋಕುಲ್ನ ಪಂಡ ಪೇರು ಪಾರ್ಪುನ ಜೋಕ್ಲೆಗ್ಲ ಮಲ್ಲ ಇಜ್ಜೆ ದಾಯ ಪಂಡ ಒಂಚೂರು ನಕ್ಕವುಡು ಜೋಕ್ಲೆಗ್ ನುಪ್ಪುದೊಟ್ಟಿಗೆ ಪುರಿಂಚಿದು ಅಂಚ ಚೂರು ಚೂರು ನಮ್ಮ ನಕ್ಕಂಡ ಮಸ್ತ್ ಎಡ್ಡೆ ಭಾರಿ ಎಡ್ಡೆ ಈ ಚಟ್ನಿ ಐದು ಸಲದ್ದು ಯಾನು ಒಯ್ತ ಚಟ್ನಿ ಮಲ್ಪುನೊಂದು ತೂಲೆ ಈ ಪೆಸ್ಸಾಲ್ ಚಟ್ನಿ ಒಂದು ದಯ ಬಂಡ ನಮ್ಮ ದುಂಬು ಕಡೆ ಒಂದಿತ್ತ ಚಟ್ನಿ ಇತ್ತೆ ಮತ್ತು ತಿಂಡ್ರೆಡ್ಡೆ ಹಾಕುಜಿಂದು ಪೂರ ಚಟ್ನಿ ಅವು ಪೂರ ಮಲ್ಪುಜ ನಮ್ಮ ಅಂಚ ದಿಪ್ಪನಾಗ ಯಾನೊಂದಿನಿ ಚಟ್ನಿ ಮಲ್ತೊಂದಿಲ್ಲ ಆ ಚಟ್ನಿ ನಿಕ್ಕುಲು ಟ್ರೈ ಮಲ್ತು ತೂಲೆ ಖಂಡಿತ ಜೋಕ್ಲೆಗೆ ಒಂಜಿ 2-3 ಸರ್ತಿ ಕೊರ್ಕಂದು ಆಪುನ್ ನಿಕ್ಲೆಗ ಅಂಚ ದಿಪ್ಪನಾಗ ನಮ್ಮ ಇತ್ತೆ ಪಾತೆರೊಂದು ಕುಲ್ಲುನ್ ಬಡ್ಚಿ ಇಲ್ಲಿಯ ವೀಡಿಯೋ ಮಸ್ತ್ ಶೇರ್ ಮಲ್ಪುಲೆ ಫ್ರೆಂಡ್ಸ್ ಮಸ್ತ್ ಜನ ಕಡಪುರ್ಲೆ ಈ ವೀಡಿಯೋನು ಯಾನು ರಪ್ಪ ನಮ್ಮ ಒಂಜಿ ಕಾಲೇ ಗಂಟೆ ಚಟ್ನಿ ಮಲ್ಪೋಗ ಬಲ್ಲೆ ನಮ್ಮ ನೆಲ್ಲಿದ ಕೊಡಿತ್ತ ಚಟ್ನಿ ಗೊತ್ತಾಂಡೆ ಐಕೆ ಎಂಜಿನ ಪೂರ ಯಾನ್ ಪಾಡುವೆ ಪಾಂಡದು ನಿಕ್ಕುಲು ತೂಲೆ ನೆಲ್ಲಿಕಾಯ್ದ ಕಾಯಿ ಹಾಪುಂದುಲ್ಲ ಐತ ಕೊಡಿತ್ತ ಚಟ್ನಿ ಭಾರಿ ಸೋಕು ಬುರ್ದು ಭಾರಿ ಸೋಕು ಹಾಪುಂಡು ಮಸ್ತ್ ಸೋಕು ಹಾಪುಂಡು ಬಲ್ಲೆ ನಮ್ಮ ಕಡೆಕ್ಕ ಚಟ್ನಿ ಈ ಖಜಾರಿತ ಉಪ್ಪುದ ಗಂಜಿದೊಟ್ಟಿಗೆ ಮಸ್ತ್ ಸೋಕಾಪುಂಡು ಅನಸ್ ಮಲ್ಪಾರೆ ಬಲ್ಲೆ ಯಾನು ಫಸ್ಟ್ ಟೈಮ್ ದಲ್ಲ ನೆತ್ತ ಚಟ್ನಿ ಹತ್ತು ಮಲ್ಪುನು ಮಸ್ತ್ ಸಾರಿ ಮಲ್ತದೆ ಯಾನು ಅಣ್ಣ ನೆನ್ನೊಂಜಿ ನಿಕ್ಲೆ ಪಾಡ್ಗ ಅಂದು ನಿಕ್ಕುಲ್ಲವರ ಟ್ರೈ ಮಲ್ಪುಲೆ ಎಂಚ ಆಪುನು ಒಂದು ತೂಲೆ ಬಲ್ಲೆ ನಮ್ಮ ನೆಲ್ಲಿ ಕೊಡಿ ಪತ್ತೊಂದು ಬರ್ಕ ಬಲ್ಲೆ ಬೊಕ್ಕಲೈಕ್ ಒಂಜಿ ನಮ್ಮ ಕುಡೊಂಜಿ ಈ ಪುನರೊಟ್ಟೆ ಉಂಡತೆ ಐನ್ಲೊಂಚೂರು ನೆಕ್ಕೆ ಒಂತೆ ಒಂಜಿ ತೂಲೆ ಒಂಜಿ ಈತೆ ಹೆಚ್ಚ ಪೊರ್ಚೆ ಪಂಡವು ಚಟ್ನಿ ಒಂದು ನೆಲ್ಲಿದ ಕೊಡಿಲ ಒಂದು ಇಪ್ಪುಂಡು ಹೋಗೋತುಂಡೆ ಅವು ನೆಲ್ಲಿದ ಕೊಡಿ ಪುಲಿ ಇಪ್ಪುಂಡು ಐತೊಟ್ಟಿಗೆ ನೆನ್ನೊಂಜಿ 2-3 ಪಾಂಡೆ ಯಾವು ಪುನರೊಟ್ಟೆದ 2-3 ಯಾವುಂಡು ಹೆಚ್ಚ ಪೊಡ್ಚಿ ಐತೊಟ್ಟಿಗೆ ಒಂಥರ ತಬಾಟು ನೆಕ್ ಮಸ್ತ್ ಎಡ್ಡೆ ಆಪುಂಡು ಬಲ್ಲೆ ನಮ್ಮ ನೆಲ್ಲಿ ಕೊಡಿ ಪತ್ತೊಂದು ಬರ್ಕ ಬಲ್ಲೆ ಮೂಜಿ ಪುನರೊಟ್ಟೆ ಪಾಡ್ದೆ ಮೂಜಿ ಯಾವುಂಡು ಹೆಚ್ಚ ಪೊಡ್ಚಿ ನೆನ್ನ ಲುಂಬುದು ಬೊಕ್ಕ ನೆನ್ನು ಎಣ್ಣೆಡು ಫ್ರೈ ಮಲ್ಪುಗ ನಮ್ಮ ಅಂತಲೇ ನಮ್ಮ ನೆಲ್ಲಿದಲ್ಲ ಕೊಡಿ ಪತ್ತೊಂದು ಬರ್ಕ ನೆಟ್ಟೆ ಪಾಡೊಂದು ಬರ್ಕ ನೆಲ್ಲಿದ ಮರ ತೂಲೆ ಮಸ್ತ್ ಮಲ್ಲ ಆತುಂಡು ತುಂಬ ಮಸ್ತ್ ನೆಲ್ಲಿ ಆಪುಂಡದ ಅನ್ನ ದಯವಾಡ ನಮ್ಮ ನೆಟೆ ಗೊಬ್ಬರದ ಅಂಬಿದೆತ್ತು ಪಾಡಿನ ಅಲ್ಪನೆ ನೆಲ್ಲಿದ ದೈಲು ಉಂಡು ಅಂಚ ನಾನು ಆತ ಮಿತ್ತಿರ್ದತ್ತಂದೆ ತಿರ್ತು ಪುಲ್ಲೆ ದೀತು ನೆಲ್ಲಿದ ದೈ ತಿರುತು ಕಡೇರ್ದೆ ಪುಲ್ಲೆ ದೀತುಂಡು ನೆತ್ತ ಇರೆ ಪತ್ತೊಂದು ಪೋಯಿ ಲತ್ತು ಬೋಡು ಅವು ಮಸ್ತ್ ಒಂದು ಬುಲೆಂಡೆಡ್ಡೆ ಆಪುಜಿ ಲತ್ತು ಬೋಡುಂಡು ಇಲ್ಲಿದೆ ಈತದೆತ್ತೆ ನಮ್ಮಂತ ಬೇವರೆಲ್ಲ ಪಾಡ್ಗ ನೆಕ್ ಬೇವರೆಲ್ಲ ಪಾಂಡ ಸೋಕಾಪುಂಡು ಈತ ಬೇವರೆ ಪಾಡ್ಗ ನಾನೆಲ್ಲ ಬೋಂಡ ದೆಪ್ಪು ಅಲ್ಲಿ ಈತ ಬೇವರೆ ಯಾವು ಇದು ತೋರ ದಂಟು ಪಾಡ್ರೆ ಬಲ್ಲಿ ಒಂಥರ ತಬಾಟಿ ಲೆಕ್ಕ ಹಾಪುಂಡುಲ್ಲ ದಂಟು ದೆಪ್ಪೋಡು ಮಕ್ಕ ಬೇವ್ರೆಲ್ಲ ಅಂಚೇನೆ ನಾರೈತ ಪೂರ ದೆಪ್ಪೋಡು ಅಂದರೆ ಒಂತೆ ಯಾವುಂಡು ನೆಲ್ಲಿದಿರಲ್ಲ ಒಂತೆ ಒಂಜಿ ಒಂಜಿ 10 ಗ್ರಾಮ್ದಾತು ನೆಲ್ಲಿದಿರಲ್ಲ ಒಂಜಿ 10 ಗ್ರಾಮ್ದಾತು ಬೇವ್ರೆ ಬೊಕ್ಕ ಒಂದು ಇಂಚಿನ ಗೊತ್ತುಂಡೆ ಪುನರ ಪುಲಿತ್ತ ಹೊಟ್ಟೆ ನೆನ್ನು ಸೋಕು ಲುಂಬುದಾಯಿನಿ ನೆನ್ನು ನಾನು ಫ್ರೈ ಮಲ್ಪುಗ ನಮ್ಮ ಎಣ್ಣೆಡು ಫ್ರೈ ಮಲ್ಪು ನೆಟೆ ಅಂತ ಅರೆದೆಣ್ಣೆನೆ ಯೂಸ್ ಮಲ್ತೊಂದಿಲ್ಲ ತಾರದೆಣ್ಣೆಡು ನೆಲ್ಲಿದ ಕೊಡಿಲ ಬೇವ್ರೆ ಬೊಕ್ಕ ಪುನರೊಟ್ಟೆ ನೀತೇನು ಫ್ರೈ ಮಲ್ಪುಗ ನಮ್ಮ ತಾರದೆಣ್ಣೆ ಟೇಸ್ಟಿ ಆಪುನು ಮಸ್ತ್ ತಾರದೆಣ್ಣೆ ಡೈಕ್ಯಾನ್ ತಾರದೆಣ್ಣೆ ಫ್ರೈ ಮಲ್ಪುಗ ಅಂದು ಗಟ್ಟಿ ಆತಂದು ಎಣ್ಣೆ
ತುಳು ನೆಟ್ಟು ಒಂದು ಅರ್ಧ ಗಾಡಿ ತಾರಾಯಿ ಪಾಡ್ಗೆ ಒಂದು ಮಲ್ಲ ಉಂಡು ಗಾಡಿ ಅರ್ಧ ಗಾಡಿ ತಾರಾಯಿ ಬೊಕ್ಕ ಒಂಜಿ ಈತ ಐನಾಜಿ ಮುಂಚಿ ಈತೆ ಪಾಡ್ದು ಕಡೆಕ್ಕ ಎಣ್ಣೆ ಗಟ್ಟಿ ಆಯ್ತು ನಾನು ಫ್ರಿಜ್ ಹಿಡ್ದು ಇದು ಬಿಡ್ದಿತ್ತ ಒಕ್ಕಲದ ಎತ್ತು ಸುಮಾರು ಪೊರ್ತು ದೀತ್ತ ಅಂಡಲ ಗಟ್ಟಿ ಆಯ್ತಂಡು ಫ್ರೈ ಆವಾಗ ಎಣ್ಣೆದು ಸೊ ಫ್ರೈ ಆವಾಗುಂಟು ಒಂಜಿ ಗಂಡ ನೀರುಳ್ಳಿಲ್ಲ ಪಾಡ್ಗ ಇಕ್ಕೆ ಒಟ್ಟಿಗೆ ಫ್ರೈ ಆವಾಡು ಇಲ್ಲಿ ಒಂಜಿ ಗಂಡ ನೀರುಳ್ಳಿ ಫ್ರೈ ಮಲ್ಪಲೆ ನಿಕೊಲ್ಲ ಸೋಪ್ ಹಾಕೊಂಡು ಮಸ್ತ್ ಎಡ್ಡೆ ಹಾಕೊಂಡು ಟೇಸ್ಟಿ ಹಾಕೊಂಡು ಬೊಕ್ಕಲ್ಲ ನಮ್ಮ ಖಾರದ ಎಣ್ಣೆಡು ಫ್ರೈ ಮಲ್ಪನೆ ಹಿಡ್ದಾದ್ರೆ ಮಸ್ತ್ ಟೇಸ್ಟಿ ಹಾಕೊಂಡು ಗ್ಯಾಸನ್ನು ಒಂಚೂರು ಸ್ಲೋದಿದ್ದು ಫ್ರೈ ಮಲ್ಪಲೆ ಈತೆ ಟುಪ್ಪಾಡು ಮೆಲಾನೆ ಫ್ರೈ ಆವಾಡು ಆಯ್ತು ಯಾವ್ದು ನಾನು ಬಂದ್ ಮಲ್ಪುಗ ಅದು ಸೋಕಾಯ್ದು ಎಣ್ಣೆ ಉಂಟು ತುಲೆ ಬೊಕ್ಕಲನ್ನು ತಾರಾಯ್ದು ಎಣ್ಣೆ ತುಲೆ ಮಸ್ತ್ ಟೇಸ್ಟಿ ಹಾಕೊಂಡು ನೆನ್ನೆ ಮಿಕ್ಸಿ ಜಾರಿಗೆ ಪಾಡ್ಗ ನಮ್ಮ ಏತು ತಾರಾಯ ಪೂರ ಮುಂಚೆಲ್ಲ ಒಟ್ಟಿಗೆ ಪಾಡ್ದು ಕಡೆಕ್ಕ ಕಮ್ಮೆನ ಅರ್ಪಣೆ ಮಸ್ತ್ ಚೂರು ಈ ಬನಲೆನ್ ತೊರತ್ತದ ಏಕ್ ಮೈಪುಗ ನೀರು ಪಾಡ್ಗ ಒಂಚೂರು ಉಪ್ಪು ಪಾಡ್ಗ ಒಂಜಿ ತುಪ್ಪಿ ಆವು ಸೂಪರ್ ಆತುಂಡವೆ ಭಾರಿ ಶೋಕ ಆತುಂಡು ನನ್ನ ನಮ್ಮ ಅಂಜೆಲ್ಲ ಪಿಂಗನಿಗೆ ಪಾಡ್ಗ ತೂಕ ಟೇಸ್ಟ್ ಎಂಚೊಂದು ಬೊಕ್ಕ ತೂಕ ನಮ್ಮ ಚೂರು ಅಂದ ಅತ್ತಂದು ಚೂರು ಉಪ್ಪು ಕಮ್ಮಿ ಅಂದು ಪೊಡಿ ಉಪ್ಪು ಚೂರು ಪಾಡ್ಗ ಭಾರಿ ಶೋಕ ಆತನು ಮಸ್ತ್ ಶೋಕ ಆತಂಡು ಒಂಜೋಲಗು ಪುಲಿ ಇತ್ತನಿಕುಲು ಮೂಜಿ ಪುನಾರ ಪುಲಿ ಪಾಡ್ಯಾರ ಒಂಜೋಲಗು ಪುನರೊಟ್ಟು ಇಜ್ಜಿಂದಂಡ ಮಲ್ಲೆಜ್ಜು ಒಂಚೂರು ಪುಲಿ ಪಾಡ್ಲೆ ಭಾರಿ ಶೋಕ ಆಪುಂಡು ಮಸ್ತ್ ಶೋಕ ಬಂಡ ತಾರಾಯ್ದು ಎಣ್ಣೆಡು ಫ್ರೈ ಮಲ್ಪಲೆ ಬೋಂಡ ಒಂಚೂರು ಬೇವುರೆಲ್ಲ ಬೊಕ್ಕ ಕುಡ ನೆಲ್ಲಿದ ಹಪ್ಪಲ ಬೋಂಡ ಒಂತೆ ಜಾಸ್ತಿ ಪಾಡ್ಲೆ